ಅಯ್ಯೋ ಅದು ಮತ್ತೆ ಎಂಚಲ್ರ ಸೋಕೈತೆ ಏನಂತ ಮಸ್ತ್ ಹುಷಾರಿಲ್ಲ ಕ್ಯಾಸಿನಿ ಮಾತೆರೆಗ್ಲ ಬಿಸು ಬರ್ಬದ ಎಡ್ಡೆ ಪುಲ್ಲು ಮಾತೆರೆಗ್ಲ ಎಡ್ಡೆ ಉಡುಪಂಡದು ಮಾತೆರ್ಲ ಎನ್ನಲೆ ಅಂಚನೆ ನಿಕುಲು ಎನ್ನಿನ ಸಕ್ಸಸ್ ದಾರ್ಲ ಸಕ್ಸಸ್ ಆವಡ್ ದೇವಿ ಆಯುಷ ಆರೋಗ್ಯ ಮತ್ತು ಕೊರ್ದು ಮಾತೆರೆಲ್ಲ ಕಾಪಾಡ ನಿಕಲ ಫ್ಯಾಮಿಲಿ ಎಂಕಲ ಫ್ಯಾಮಿಲಿ ಮಾತೆರ ಫ್ಯಾಮಿಲ ಎಡ್ಡೆ ಆವಡು ಪಂಡದು ನೆಟ್ಟಲೆ ಅಲ್ಲ ನಟ್ಟುವೆ ಅಂಚ ಇನ್ನು ಈಗಲಿ ಹೊಸ ಪರ್ಬ ಕಂಡ ಬಿಸು ಈ ವರ್ಷದ ಸ್ಟಾರ್ಟ್ ಬರ್ಪಣತೆ ಬಿಸು ಪರ್ಬ ಆಯ್ತು ಅದ್ರ ಬಗ್ಗೆ ಗೊತ್ತಿದ್ದೆ ಪಂಡ ಎಂಕುಲು ಇಲ್ಲಿ ಒಪ್ಪನಾಗೇನ ಪಪ್ಪ ಜಾಸ್ತಿ ಮಂತೊಂದು ಕೇರಳದಾರ ತಯಾರು ಅಂಚಾರಿಗೆ ಫ್ರೂಟ್ಸ್ ಫಲವಸ್ತು ಮಾತದ ಇದಕ್ಕೆ ಬಂಗಾರಪುರದಿ ಇದು ಮಂತದ ಆಚರಿಸೋನೊಂಜಿ ಅದನ್ನೊಂಜಿ ದುಮ್ಮುರು ದಿಂಚಿ ಬಂದ ಏನು ಇಲ್ಲಿ ಪುನಗೆ ಅಂತ ತೂತೇನೆ ಅದು ಮನ್ ಮಲ್ತು ಬಕ್ಕರಿಗೆ ಆಯ್ತು ಮಾಡ್ತಾರೆ ಅಂಚ ಇತ್ತು ಎಂಕುಲ್ ಮನ್ಪುಜ ಯಾನ್ ಮನ್ಪುನ ಖಾಲಿ ಒಂದು ಸೇಮದ ಪಾಯಸ ಮಾತ್ರ ಅವು ಗುಡ್ಡ ಯಾನ ದಾಲ ಅಡಿಗೆ ಗಿಡಿಗೆ ದಾಲ ಮನ್ಪುಜಿ ಒಂಜಿ ಡ್ರೆಸ್ ಒಂಜಿ ಪಾಡ್ದೆ ತೋಲಿ ಅಮ್ಮರಾಣಿ ಹಂಗೆ ಎತ್ತಿದ್ದದೆ ಒಂಜಿ ಡ್ರೆಸ್ ಒಂಜಿ ಪಾಡ್ದೆ ಯಾನ ಅಮ್ಮಲ ಪುಸದ್ ಬಕ್ಕ ಜೋಕ್ಲಿಸ್ ಬರ ಏರಿಕ್ಲ ಡ್ರೆಸ್ ಇಜ್ಜಿ ಅಂಚ ಅವಂಜಿ ಇದಿತ್ತ ದಿನ ಒಂಜಿ ಮಲ್ಪೆರೆ ಒಂದಿನ ವರ್ಷ ಓ ಪರ್ಬಗ್ಲ ಏರು ಹಿರಿಯಕ್ಕಲು ಉಪ್ಪಿರ್ತಿಲ್ಲ ಯಾಕಲು ನೆಕ್ಸ್ಟ್ ವರ್ಷ ಇಜ್ಜಿನಾಂಡ ಆ ಪರ್ಪದ ಟೈಮಲ್ಲಿ ಮಸ್ತ್ ಅವು ಎನ್ನುಂಡು ಇಜ್ಜೆರ ತಾಪಂಡು ಇಂಕಂತೂ ಮಸ್ತ್ ನಿಕ್ಲೆಗೆ ಏನು ಚಂದ ಗೊತ್ತಜಿ ಕಮೆಂಟ್ ಮಾಡ್ಲಾನ ಇಂಕ ಮಾತ್ರ ಮಸ್ತ್ ಎನ್ನುಂಡು ಅನ್ನೆ ಬಕ್ಕ ಎನ್ನ ಪಪ್ಪ ಇಜ್ಜೇರು ಅನ್ನ ಇಜ್ಜೇರು ಪಡ್ಡದು ಸೈದೇರು ಒಂಜಿ ಅನ್ನ ಸೈದೇರು ಪಪ್ಪಲ ಸೈದೇರು ಪಪ್ಪ ತೀರ್ಪೋದು 2 ವರ್ಷ ಅಂಡು ಅನ್ನ ತೀರ್ಪೋದು 17 ವರ್ಷ ಮುಟ್ಟ ಅಣ್ಣನ್ನೇ ತೀರ್ಪೋದು ಚೌಪುರ ನೆನಪು ಏಪಲ ಏತೇ ವರ್ಷ ಪಾಡು ಅಂಡ್ ಅಕ್ಕಲ ಒಂಜಿ ಪುನಗ ನಮ್ಮಡ ಎಂಚ ಎತ್ತೇರು ಒಂಜಿ ಪ್ರೀತಿ ಅವು ಏಪಗ್ಲ ಮಾಜುಜಿ ಅಂಚ ಈ ವರ್ಷ ತಕ್ಕ ದಾಲ ಇಟ್ಲ ಏನು ನಂಚ ದಾಲ ಮನ್ಪುಜಿ ನಾನು ಕಾಲು ಒಂಜಿ ಸೇಮದೆ ಪಾಯಸ ತರಕಾರಿ ಕಜಿಪು ಮನ್ನಿನೇ ಇಜ್ಜಿ ನಿಜವಲ್ಲ ಬಂದ್ಪನ ಸತ್ಯ ಬಂದ ಕೋಡೆ ಬಯ್ಯ ತರಕಾರಿ ಕಜಿ ಬಂದ ಬೇ ಉಂಡು ಬೆತ್ತದಾಲ ನಾನು ಈ ಬಯ್ಯ ತೋಡು ತರಕಾರಿ ದಾದನ್ನು ಕಜಿ ಮನ್ಪುಜ ಪಾಯಸಗೆ ಅಂದಾದ ಮಂತದ ಬಂದ ಸೇಮದಿ ಇದೆ ಸೇಮೆ ನೆಕ್ಕಂದು ಪಾಡ್ದೆ ತುಪ್ಪ ಅಂಚೆನಿ ಬೊಕ್ಕ ಕುಂದು ಪಾಡ್ದೆ ಬೀಜ ನೆತ್ತ ಬೊಕ್ಕ ಸೇಮೆ ಪಾಡ್ದೆ ದ್ರಾಕ್ಷೆ ಪಡುಚಿ ತೇಪಣ್ಣೆಗೆ ದ್ರಾಕ್ಷಿ ಇಷ್ಟ ಐಕೆ ಪಡುಚಿ ಅಂಚ ಪಾಡ್ದೆ ಒಂದೇನ ಮಿನಿ ಬ್ಲಾಕ್ ಅವೆ ಮಸ್ತ್ ಉದ್ದ ಕೊನ ಪೂಜೆನ ಅಂಚೊಂದು ಆಂಡು ನನ್ನಂತ ಪೇರ್ಮೇಕು ಸೇಮೆದೊಂಜಿ ಪಾಯಸದಿಲ್ಲ ಹಿಂಗೆ ಮಸ್ತ್ ಇಷ್ಟ ಒಂದು ಸೇಮೆಲ ಸಾಗುಲ ಪಾರ್ದೆ ಕೊರಂಟು ಎಡ್ಡೆ ಕಾಯೋಡು ಇದು ಸಾಗುಲ ಮತ್ತು ಪಾರ್ದು ಒಂಜಿ ಸೇಮೆದ ಪಾಯಸ ಏನಕ್ಕೆ ಬೆಲ್ಲ ಪಾಡ್ಚಿ ಗೈಸ್ ಬೊಕ್ಕ ಸಕ್ಕರೆ ಪಾಡ್ಚಿ ಏನು ನಂದಿನಿ ಪೇರು ಬೊಕ್ಕ ತುಪ್ಪ ಬೊಕ್ಕ ಒಂದೊಂಜಿ ಪಾಡ್ವೆ ಪಾಯಸ ಪಾಡ್ವೇನು ಸಕ್ಕರೆ ಪಾಡಿಚಿ ಅವಿಕ್ಕು ಎಡ್ಡೆ ಹಾಕೊಂಡು ಹಿಂಗೆ ತುಪ್ಪಡು ಮಾತ ಮಂತಿರ ಪೂರ ಮಸ್ತ್ ಇಷ್ಟ ಅವಳ ಸೇಮದ ಪಾಯಸ ಮಂಡ ಎಂದು ಜೀವದ ಗಡ್ಡ ಈಗ ಜಾಸ್ತಿ ಗೋಡಂಬಿ ಕೊರಡು ದಾಲ ಗೋಡಂಬಿ ದಾಲ ಎತ್ತಿಜಿ ಏನು ಬೀಜ ಮಾತ್ರ ಪಾಡ್ದೆ ಬೀಜ ಪಂಡ ಓ ಬೀಜ ಇದು ನಮ್ಮ ಗುಂಕುದ ಬೀಜ ಉಂಡತೆ ಅವು ಒಂಜಿ ಪಾಡ್ದೆ ಬೊಕ್ಕ ದಾಲ ಹೆಚ್ಚಿ ಬೊಕ್ಕ ದ್ರಾಕ್ಷೆ ಪಾಡುಜಿ ದ್ರಾಕ್ಷೆ ಇಷ್ಟ ಹೆಜ್ಜಿ ಓ ಪಾಯಸ ಆಡ್ಲಿಕ್ಕೆ ದ್ರಾಕ್ಷೆ ತಿಕ್ಕೆರೆ ಬೆಲ್ಲಿ ಮಂಡು ತಂದು ಪಾಡ್ದಿಚ್ಚಿ ನಿಕಲಡೆ ಇಂಚ ಪಾಯಸ ಮನ್ಪುನು ಒಂದು ಈ ರೀತಿ ಮನ್ಪೋರ ಇಂಚ ಮನ್ಪೋರ ಅಂದು ಕಮೆಂಟ್ ಇಡ್ಬಲ್ಲೆ ಏನು ಪಾಡೊಂದಿಲ್ಲ ಸ್ವೀಟ್ ಸಕ್ಕರೆ ಬರ್ಚಿ ಎಂಕದು ಮಿಲ್ಕ್ ಶೋಕಪ್ ಗೈಸ್ ಪಾಯಸ ರೆಡಿ ಏರೆಗಂಡಲ ಬೋಡ ಪಾಯಸ ಬೋಡಾಂಡ ಪಲ್ಲೆ ಇನ್ಕೊತ್ತೆ ರೀ ಸೇವಿದ ಪಾಯಸ ಯಾನಿಂಚೆನೆ ಮಲ್ಪುನು ಏಪ ತಿನ್ಪೆ ಬಂತೆ ಕಾವೊಂದುಂಡಿತ್ತೆ ಓಕೆ ಯಾನಿತ್ತದ ಪಾಯಸ ತಿನ್ಪೆ తెలుపు అప్పుడు దప్ప మస్తు బొక్క బొక్క కట్టి అప్పుడు అట ఇంచొప్పుడు ಸೂಪರ್ ಆಯ್ತಾ ಪಾಯಸ ತಿಳಿ ಗೈಸ್ ಬೈ ನೀರು ಬರ್ಪುಂಡ ಗಮ ಗಮ ಅಂತಿದ್ಯಾ ತುಪ್ಪದಲ್ಲ ಕಮ್ಮೆನ ಬರೋದುಂಡು ಪಾಯಸ ಅಂಚ ಇಡೀ ಈ ಗ್ಯಾಸಿನ ಆಫ್ ಮಲ್ಪೆ ಕುದ್ದಿದ್ದು ಓಕೆ
ಪ್ಲೇಟ್ ಪಾಡಂ ಬತ್ತ ತಿನ್ನೊಂದುಲೆ ಗೈಸ್ ಪಾಯಸನು ಈಗ ಸೇಮದ ಪಾಯಸ ಪಂಡ ಮಸ್ತ್ ಇಷ್ಟ ಬೇತೆ ಪಾಯಸ ಅಂದಿನ ಪುಜಿ ಬೆಲ್ಲ ಬಾದಿನಿ ಬರ ಈಗ ಸೇಮೆ ಸಾಗು ಮಸ್ತ್ ಇಷ್ಟ ಇಂಕ್ ಅಂಚ ಪ್ಲೇಟ್ ಬರ ಮಸ್ತ್ ಎಡ್ಡೆ ಪಾಯಸ ಹೊರ ಟೇಸ್ಟ್ ತೂಕ ಬಂದು ಯಾನ್ ಎಂಚಿನ ಮನ್ ಪಾಡ ಫಸ್ಟ್ ಡೇ ಯಾನ್ ಪ್ಲೇಟ್ ಪಾಡಂ ಬತ್ತ ತಿನ್ಪುನಿ ಯಾನೇ ಅಂಚೆ ಎಲ್ಲ ತಿನ್ನ ಅಂಚೆ ನೀವು ಗೈಸ್ ನಿಕುಲ್ಲ ದಾದ ಮಂದರ್ ಬಂದು ಕಮೆಂಟ್ ಮಂಪಲಿ ಬಾಯ್.